ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/2/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಸದಾ ಬಾಬನ ನೆನಪುದ ಚಿಂತನೆ ಬೊಕ್ಕ ಜ್ಞಾನದ ವಿಚಾರ ಸಾಗರ ಮಂಥನ ಮಲ್ಪುನಗ ಪೊಸ ಪೊಸ ಅಂಶಲು ಪಿದೈ ಬರೊಂದುಪ್ಪುಂಡು ಖುಷಿಟುಪ್ಪರು. ಪ್ರಶ್ನೆ: ಈ ಡ್ರಾಮುಡು ಮಸ್ತ್ ಮಲ್ಲ ಚಮತ್ಕಾರ ದಾದಾದುಂಡು ಅತ್ತಂಡ ಏರ್ನಾದುಂಡು ಬೊಕ್ಕದಾಯಿಗ್? ಉತ್ತರ: ಮಾತೆರ್ದಲ ಮಸ್ತ್ ಮಲ್ಲ ಚಮತ್ಕಾರ ಶಿವಬಾಬನಾದುಂಡು. ದಯಪಂಡ ನಿಕ್ಲೇನು ಸೆಕೆಂಡ್ ಮಸ್ತ್ ಪೊರ್ಲಾದ್ ಮಲ್ತು ಬಿಡ್ಪೇರು. ಇಂಚಿನ ವಿದ್ಯೆನು ಓದವೇರು ಐರ್ದು ನಿಕ್ಲು ಮನುಷ್ಯರದು ದೇವತೆಯಾದ ಬಿಡ್ಪಾರು. ಪ್ರಪಂಚಡು ಇಂಚಿನ ವಿದ್ಯೆನು ಬಾಬನ ವಿನಃ ಬೇತೇರ್ಲ ಓದಾಯರೆ ಸಾಧ್ಯ ಇಜ್ಜಿ. ರಡ್ಡು ಜ್ಞಾನದ ಮೂಜಿನೆ ಕಣ್ಣನ್ನು ಕೊರ್ದು ಅಂಧಕಾರ ಪಂಡ ಕತ್ತಲೆರ್ದು ಬೊಲ್ಪುನು ಬೊಲ್ಪುಡು ಲೆತ್ತೊಂದು ಬರುಡು. ಪೆಟ್ಟು ತಿನ್ಪುನೆರ್ದವರ ಪಾರು ಮಲ್ಪುನವು ಇಂದು ಬಾಬನ ಕಾರ್ಯವಾದುಂಡು. ಐನೆರ್ದವರ ಆರ್ನಂಚಿನ ಚಮತ್ಕಾರ ಅದ್ಭುತವಾಯಿನ ಕಾರ್ಯನು ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಪ್ರತಿದಿನ ಜೋಕ್ಲೆಗ್ ತೆರಿಪೋಯರು ಬೊಕ್ಕ ಜೋಕ್ಲೆ ನಿಕ್ಲಿನ ಆತ್ಮ ಬಂದು ತೆರೆದು ಬಾಬಾರ್ದು ಕೇನೊಂದುಲ್ಲರು. ಎಂಚ ಬಾಬಾ ಗುಪ್ತವಾದುಲ್ಲೇರೋ ಅಂಚನೆ ಜ್ಞಾನಲ ಗುಪ್ತವಾದುಂಡು. ದಯಪಂಡ ಆತ್ಮ ಎಂಚಿನ ಆದುಂಡು ಪರಮಾತ್ಮ ಎಂಚಿನ ಆದುಲ್ಲೇರು ಪಂದು ಏರೆಗುಲ ಸಹ ತೆರಿಪೇರೆ ಬರ್ಪುಜಿ. ಎಂಕುಲು ಆತ್ಮ ಆದುಲ್ಲ ಪಂದು ನಿಕುಲು ಜೋಕ್ಲೆಗ್ ಪಕ್ಕ ಅಭ್ಯಾಸ ಆದುಪ್ಪೊಡಾಪುಂಡು. ಬಾಬಾ ಎಂಕುಲು ಆತ್ಮಲೆಗ್ ಪನೊಂದುಲ್ಲೇರು. ಖುಷಿರ್ದು ತೆರಿದು ಪಾತ್ರೊಡು ಇಂದೆನು ಕನವಡು. ಬಾಕಿ ಕೆಲಸ ಇಂಚಿನಂತೂ ಮಲ್ಪೊಡೆ ಆಪುಂಡು. ಏರಿಣೆ ಲೆಪ್ಪೆರಿಂದಿತ್ತಂಡ ಪುದರ್ದು ಲೆಪ್ಪೆರು. ನಾಮ ರೂಪ ಇತ್ತಂಡ ಪನಿಯರೆ ಸಾಧ್ಯ. ಎಂಚಿನಾಂಡಲ ಮಲ್ಪೆರೆ ಸಾಧ್ಯ. ಕೇವಲ ಇಂದೆನು ಪಕ್ಕ ಮಲ್ತೊನೊಡಾಪುಂಡು. ಎಂಕುಲು ಆತ್ಮ ಆದುಲ್ಲ ಮಹಿಮೆ ಮಾತಲ ನಿರಾಕರಣ ಆದುಂಡು. ಒಂಜಿ ವೇಳೆ ಸಾಕಾರಡು ದೇವತೆಲ್ಲ ಮಹಿಮೆ ಉಂಡು ಅಂಡ ಅಕ್ಲೆಲ್ಲ ಸಹ ಮಹಿಮೆ ಯೋಗ್ಯ ಆದ ಬಾಬನೆ ಮಲ್ಪೆರು. ಮಹಿಮೆಗೆ ಯೋಗ್ಯ ಆದುಲ್ಲೇರು. ಇತ್ತೆ ಕೂಡ ಬಾಬಾ ಮಹಿಮೆ ಯೋಗ್ಯ ಆದ ಮಲ್ತೊಂದುಲ್ಲೇರು. ಆಯ್ನೆರ್ದವರ ನಿರಾಕರಣನೇ ಮಹಿಮೆ ಉಂಡು. ವಿಚಾರ ನಡತೊಂದುಪ್ಪುಂಡು. ಬಾಬನ ಮಹಿಮೆ ಮಸ್ತು ಉಂಡು ಬೊಕ್ಕ ಆರ್ನ ಸೇವೆಲ್ಲ ಮಸ್ತು ಉಂಡು. ಆರು ಸಮರ್ಥೆರು. ಆರು ಮಾತೆಲ್ಲ ಮಲ್ಪೆರೆ ಸಾಧ್ಯ. ಎಂಕಲ್ನಂತೂ ಮಸ್ತ್ ಕಡಿಮೆ ಮಹಿಮೆ ಆದುಂಡು. ಅಂಡ ಆರ್ನ ಮಹಿಮೆ ಅಂತೂ ಮಸ್ತು ಉಂಡು. ಮುಸಲ್ಮಾನರು ಪನ್ಪೆರು ಅಲ್ಲಾಹ್. ಮುಸಲ್ಮಾನ್ ಮಾನ್ಯರು ಇಂಚಿನ ಆಜ್ಞೆನು ಪಣ್ತೇರು. ಇತ್ತೆ ಏರ್ನ ಎದುರುಡು ಆಜ್ಞೆ ಏರು ಮನುಷ್ಯರೆಡ್ದು ದೇವತೆ ಆಪೇರು ಅಂಚಿನ ಜೋಕುಲ್ನ ಎದುರುಡು ಆಜ್ಞಾಪನೆ ಮಲ್ಪೇರು. ನಿಕುಲು ಜೋಕುಲು ತೆರಿಯೊಂದರು. ಇಂದು ಬೇತೆ ಏರೆಗ್ಲ ಗೊತ್ತು ಜಿತ್ತೆ ನಿಕಲೆಗ್ ತೆರಿದು ಬರ್ಪುಂಡು. ಐದು ಬೊಕ್ಕ ಈ ಜ್ಞಾನನೆ ಪ್ರಾಯಲೋಪಾದು ಬುಡ್ಪುಂಡು. ಬೌದ್ಧರ್ಲ ಇಂದುವೇ ರೀತಿ ಪನ್ಪೇರು. ಕ್ರಿಶ್ಚಿಯನ್ನೆರ್ಲ ಇಂದುವೇ ರೀತಿ ಪನ್ಪೇರು. ಅಂಡ ಆಜ್ಞಾಪನೆ ಏರ್ನಾದಿಂಡು ಇಂದು ಅಂತೂ ಏರೆಗ್ಲ ತೆರಿದಿಜ್ಜಿ. ಬಾಬಾ ನಿಕುಲು ಜೋಕುಲೆಗ್ ಬಾಬಾ ಬೊಕ್ಕ ಆಸ್ತಿನ ತೆರಿಪವೊಂದುಲ್ಲೇರು. ಜೋಕ್ಲೆಗ್ ಬಾಬನ ನೆನಪು ಮರೆತು ಪೋಯರೆ ಸಾಧ್ಯ ಇಜ್ಜಿ. ಆತ್ಮ ಅವಿನಾಶಿ ಆದುಂಡು. ಐಡ್ದವರ ನೆನಪುಲ ಸಹ ಅವಿನಾಶಿ ಆದುಪ್ಪುಂಡು. ಬಾಬಲ ಅವಿನಾಶಿ ಆದುಲ್ಲೇರು. ಭಕ್ತಿ ಮಾರ್ಗಡು ಪ್ರಾರ್ಥನೆ ಮಲ್ಪೇರು. ಇತ್ತೆ ನಿಕಲ್ನ ಕೈತಲ್ ಏರೆ ಬತ್ತಂಡಲ ನಿಕುಲು ತೆರಿಪವರು. ಅಕುಲು ಸತೋ ರಜೋ ತಮೋಡು ಬರೋಡೆ ಆಪುಂಡು. ಕ್ರೈಸ್ತ ಬೌದ್ಧರು ಏರು ಮಾತ ಬರ್ಪೇರು. ಅಕಲ್ನ ಪಿರಾವಡು ಮಾತೆರ ತೀರ್ಥ ಜತ್ತದ ಬರ್ಪೇರು. ಏರುಣಂಚಿನ ಪಾತೆರೆಜ್ಜಿ. ಬಾಬನೆ ಬತ್ತದ ಮಾತೆರನ ಏರುಣ ಕಲಟೆಲ್ಲಿ ತಂದು ಪೋಪೇರು. ಮಾತೆರ್ನಲ ಸದ್ಗತಿ ಆತ ಒರಿಯೇ ಆದುಲ್ಲೇರು. ಬೇತೇರ್ಲ ಸದ್ಗತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಇನ್ನು ಮಾತ ಪಾತೆರನ್ನು ತೆರಿಯೋನೆರೆಗ್ ಬುದ್ಧಿ ಎಡ್ಡೆ ಆದುಪ್ಪೊಡು. ಪೊಸ ಪೊಸ ಯುಕ್ತಿಲೇನು ಮಲ್ಪೊಡಾಪುಂಡು. ಶ್ರಮ ಮಲ್ಪೊಡು. ರತ್ನಲು ಪಿದೈ ಬರೊಂದುಪ್ಪುಂಡು. ಐನೆರ್ದವರ ಬಾಬಾ ಪನ್ಪೇರು ವಿಚಾರ ಸಾಗರ ಮಂಥನ ಮಲ್ತದು ಬರೆಯೋಡು. ಐರ್ದು ಬೊಕ್ಕ ಓದುದು ಎಂಚೆಂಚಿನ ಐತು ತಪ್ತದು ಪೋಪುಂಡು. ಬಾಬನ ವಾ ಪಾತ್ರ ಉಂಡೋ ಅಕುಲು ಮಲ್ತೊಂದುಲ್ಲೇರು. ಆರು ಮಲ್ತೊಂದುಲ್ಲೇರು. ಬಾಬಾ ಕಲ್ಪದ ಸುರುಕ್ಲ ಸಹ ಜ್ಞಾನನು ಪನ್ತೇರು. ವಾ ಧರ್ಮದ ಸ್ಥಾಪನೆಯನ್ನು ಮಲ್ಪೆರೆ ಬಾಬಾ ಬೈದೇರು. ಆರ್ನ ಪಿರವಡು ಆರ್ ಅಕಲ್ನ ಧರ್ಮದಕುಲ್ಲ ಸಹ ತೀರ್ಥ ಜಪ್ಪೇರು ಪನ್ಪುನವು ನಿಕುಲು ಜೋಕುಲೆ ತೆರಿಯೊಂದೇರು. ಅಕುಲು ಬೇತೆ ಅಕ್ಲೇನು ಎಂಚ ಮಿತ್ತು ತೆರ್ಪೇರು. ಏನೇನು ಜಪ್ಪೊಡೆ ಆಪುಂಡು. ಸುರುಕು ಸುಖ ಐದು ಬೊಕ್ಕ ದುಃಖ. ಈ ನಾಟಕ ಮಸ್ತ್ ಎಡ್ಡೆ ಮಲ್ತದುಂಡು. ವಿಚಾರ ಸಾಗರ ಮಂಥನ ಮಲ್ಪುನ ಅವಶ್ಯಕತೆ ಉಂಡು. ಅಕುಲು ಬೇತೆಕ್ಲ ಸದ್ಗತಿನ ಮಲ್ಪೆರೆ ಬರ್ಪುಜಿ. ಕೇವಲ ಧರ್ಮ ಸ್ಥಾಪನೆ ಮಲ್ಪೆರೆ ಬರ್ಪೇರು. ಜ್ಞಾನದ ಸಾಗರ ಒರಿಯಾದುಲ್ಲೇರು. ಬೇತೆ ಎರಡಲ ಜ್ಞಾನ ಇಜ್ಜಿ. ಡ್ರಾಮುಡು ಸುಖ ದುಃಖದ ಗೊಬ್ಬು ಮಾತೆರೆಗಾದೆ ಉಂಡು. ದುಃಖೊರ್ದುಲ ಸುಖನೆ ಹೆಚ್ಚಾದುಂಡು. ಡ್ರಾಮುಡು ಪಾತ್ರನ ಅಭಿನಯ ಮಲ್ಪೇರು. ಐದವರ ಅವಶ್ಯವಾದ ಸುಖ ಒಪ್ಪಡತ್ತೆ. ಬಾಬಾ ಸುಖತ ಸ್ಥಾಪನೆ ಮಲ್ಪೇರು. ವಿಶ್ವಡು ಶಾಂತಿ ಆತ್ಪುಂಡು. ದುಃಖ ಧಾಮುಡು ಶಾಂತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಏಪ ಪಿರ ತಿರುಗುದು ಶಾಂತಿ ಧಾಮಗು ಪೋಪೆರೋ ಅಪಗ ಶಾಂತಿ ದಿಕ್ಕುಂಡು. ಬಾಬಾ ಕುಳುದು ತೆರಿಪವೊಂದುಲ್ಲೇರು. ಇನ್ನೇನು ಏಪಲ ಮರಪೆರೆ ಬಲ್ಲಿ. ಎಂಕುಲು ಬಾಬನ ಜೊತೆಟುಲ್ಲ. ಬಾಬಾ ಅಸುರೇರ್ದು ದೇವತೆಯಾದ ಮಲ್ಪೆರ ಬೈದೇರು. ದೇವತೆಲು ಸದ್ಗತಿಡುಪ್ಪುನ ಗೌರಿನಕ್ಲು ಮಾತೆರ್ಲ ಮೂಲವತನೊಡುಪ್ಪೇರು. ಡ್ರಾಮೊಡು ಮಸ್ತ್ ಮಲ್ಲ ಚಮತ್ಕಾರ ಬೇಹದ್ದ ಬಾಬನಾದುಂಡು. ಆರು ಎಂಕ್ಲೆನ್ ದೇವತೆಯಾದ ಮಲ್ಪೇರು. ವಿದ್ಯೆರ್ದು ನಿಕುಲು ದೇವತೆಯಾಪರು. ಭಕ್ತಿ ಮಾರ್ಗೋಡು ಎಂಚಿನಲ್ಲ ತೆರಿಯಂದೆ ಮಾಲೆನು ಜಪ ಮಲ್ಪೇರು. ಕೆಲವರು ಹನುಮಂತನು ಕೆಲವರು ಬೇತೆ ಅಕ್ಲೆನ್ ನೆನಪು ಮಲ್ಪೇರು. ಅಕ್ಲೆನ್ ನೆನಪು ಮಲ್ತೆರಡ ಎಂಚಿನ ಲಾಭ ಉಂಡು? ಬಾಬಾ ಮಹಾರಥಿ ಪಂದ್ ಪಂಡಿನ ಕಾರಣ ಆರು ಆನೆದ ಮಿತ್ ಅಕುಲು ಆನೆದ ಮಿತ್ತು ಸವಾರಿನ ತೋಜಿಪದೇರು. ಈ ಮಾತ ಪಾತೆರನು ಬಾಬನೇ ತೆರಿಪದು ಕೊರ್ಪೇರು. ಮಲ್ಲ ಮಲ್ಲ ವ್ಯಕ್ತಿಲು ಓಡೆಗೆ ಪೋಪೆರಂದಿತ್ತಂಡ ಏತೊಂಜಿ ಸತ್ಕಾರ ಮಲ್ಪೇರು. ನಿಕುಲು ಬೇತೆ ಅಕ್ಲೆಗ್ ಸತ್ಕಾರ ಮಲ್ಪುಜರು. ನಿಕುಲು ತೆರಿಯೊಂದರು ಈ ಸಮಯಡು ಪೂರ್ಣ ಭ್ರಕ್ಷ ಜಡಜಡೀಭೂತವಾದುಂಡು. ವಿಕಾರೋರ್ದು ಜನ್ಮ ಪಡೆಪೇರು. ನಿಕುಲೆಗಿತ್ತೆ ಅನುಭವ ಆಪುಂಡು. ಸತ್ಯಯುಗೊಟ್ಟಿ ಪಾತೆರಲುಪ್ಪುಜಿ. ಬಾಬಾ ತೆರಿಪೇರು ಯಾನು ನಿಕುಲೇನು ಪದಮಪತಿಯಾದ ಮಲ್ಪೆ. ಸುಧಾಮ ಪದಮಪತಿಯಾದುಲ್ಲೆರ್ತೆ ಮಾತೆರ್ಲ ಅಕ್ಲೆಗಾದೆ ಮಲ್ಪೇರು. ಬಾಬಾ ಪನ್ಪೇರು ಈ ವಿದ್ಯೆರ್ದು ನಿಕುಲು ಏತೊಂಜಿ ಶ್ರೇಷ್ಠ ಆದುಲ್ಲರು. ಆ ಗೀತೆನು ಮಾತೆರ್ಲ ಕೇನುವೆರು ಬೊಕ್ಕ ಓದುವೆರು. ಬ್ರಹ್ಮ ಓದೊಂದುಲ್ಲೇರು. ಆಂಡ ಬಾಬಾ ಏಪ ತೆರಿಪೇರು ಅಪಗ ಆಶ್ಚರ್ಯ ಆಂಡ್. ಬಾಬನ ಗೀತೆರ್ದು ಸದ್ಗತಿ ಆಂಡ್. ಮನುಷ್ಯರು ಎಂಚಿನ ಮಾತ ಕುಳ್ದು ಮಲ್ತದೇರು. ಅಲ್ಲಾಹ್ ಭಗವಂತೆ ಈ ರೀತಿ ಪಣ್ತೇರು ಪಂದು ಪಣ್ಪೇರು. ಆಂಡ ಅಲ್ಲ ಏರು ಪಂಡು ತೆರಿಯೊಂದಿಚೇರು. ದೇವಿ ದೇವತಾ ಧರ್ಮದಕುಲೆ ಭಗವಂತನ ತೆರಿದಿ ಪಂಡಗ ಐದು ಒಕ್ಕ ಬರ್ಪನಕುಲೆ ಎಂಚ ತೆರಿವೇರು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆನು ತಪ್ಪು ಮಲ್ತದೇರು. ಐದವರ ಮುಲ್ಪ ಶಾಸ್ತ್ರೋಡು ಎಂಚಿನೊಪ್ಪು ಬಾಬಾ ಎಂಕುಲು ಜೋಕುಲಿಗೆ ಎಂಚಿನ ತೆರಿಪದಿರೋ ಅವು ಪ್ರಾಯಲೋಪಾದ ಬರ್ತನು. ಇತ್ತೆ ನಿಕುಲು ಬಾಬಾರ್ದು ಕೇನ್ಲೆ ದೇವತೆ ಅವಂದುಲ್ಲರು. ಪರತ್ ಪ್ರಪಂಚದ ಲೆಕ್ಕಾಚಾರ ಅಂತೂ ಮುಲ್ಪನೆ ಸಮಾಪ್ತಿ ಮಲ್ಪೋಡು. ಅಪಗ ಆತ್ಮಲು ಪವಿತ್ರ ಆದು ಬಿಡ್ಪೇರು. ಸಂಕಲ್ಪ ಲೆಕ್ಕಾಚಾರ ಎತ್ತುಂಡಲ ಸಹ ಅವು ಸಮಾಪ್ತಿ ಆದುಪ್ಪುಂಡು. ಎಂಕುಲೆ ಸುರುಕು ಪೋಪ ಬೊಕ್ಕ ಎಂಕುಲೆ ಒರಿನಕುಲು ಮಾತೆಲ್ಲ ಶಿಕ್ಷೆಯನ್ನು ಅನುಭವಿಸಿದ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ಪೇರು. ಈ ಪಾತೆರಡು ಹೆಚ್ಚಿಗೆ ಪೋಚ್ಚಿ ಸುರುಕು ಈ ನಿಶ್ಚಯ ಮಲ್ಪುಲೆ. ಮಾತೆರ್ನಲ್ಲ ಸದ್ಗತಿದಾತ ಬಾಬಾ ಆದುಲ್ಲೇರು. ಶಿಕ್ಷಕ ಗುರುಲ ಸಹ ಆರ್ಯ ಆದುಲ್ಲೇರು. ಅಶರೀರಿ ಆದುಲ್ಲೇರು. ಆರಡ ಏತೊಂಜಿ ಜ್ಞಾನ ಉಂಡು. ಆರ ಜ್ಞಾನದ ಸಾಗರ ಸುಖದ ಸಾಗರ ಆದುಲ್ಲೇರು. ಆರ್ನವು ಏತೊಂಜಿ ಮಹಿಮೆ ಉಂಡು. ಅಂಚನೆ ತೀಯರಡ ಆತ್ಮಲ ಆರ್ಲ ಆತ್ಮ ಆದುಲ್ಲೇರು. ಆತ್ಮನೆ ಬತ್ತದ ಶರೀರಡು ಪ್ರವೇಶ ಮಲ್ಪುನು. ಪರಮಪಿತ ಪರಮಾತ್ಮನ ವಿನಃ ಬೇತೇರ್ಲ ಆತ್ಮಗು ಮಹಿಮೆ ಮಲ್ಪೆರ ಸಾಧ್ಯಜ್ಜಿ. ಬೊಕ್ಕ ಮಾತೆರ್ಲ ಶರೀರಧಾರಿದ ಮಹಿಮೆ ಮಲ್ಪೇರು. ಆಂಡ ಬೇರು ಪರಮಾತ್ಮ ಪರಮ ಆತ್ಮ ಆದುಲ್ಲೇರು. ಶರೀರಜ್ಜಂದೆ ಆತ್ಮದ ಮಹಿಮೆ ಒರಿ ನಿರಾಕಾರ ಬಾಬನ ವಿನಃ ಬೇತೇರೆಗಳ ಮಲ್ಪೆರ ಸಾಧ್ಯ ಇಜ್ಜಿ. ಆತ್ಮೊಡೆ ಜ್ಞಾನದ ಸಂಸ್ಕಾರ ಉಂಡು. ಬಾಬಡ ಏತೊಂಜಿ ಜ್ಞಾನದ ಸಂಸ್ಕಾರ ಉಂಡು. ಪ್ರೀತಿದ ಸಾಗರ ಜ್ಞಾನದ ಸಾಗರ ಇಂದು ಆತ್ಮನ ಮಹಿಮೆಯೇ. ಒವ್ವೇ ಮನುಷ್ಯರಿಗೆ ಈ ಮಹಿಮೆಯರೆ ಸಾಧ್ಯ ಇಜ್ಜಿ. ಕೃಷ್ಣಗ್ಲ ಸಹ ಆರೆ ಸಾಧ್ಯ ಇಜ್ಜಿ. ಆತ್ಮ ನಿಶ್ಚಯ ವಿಶ್ವದ ಸುರುತ್ತ ರಾಜಕುಮಾರ ಆದುಲ್ಲೆ. ಬಾಬಡ ಮಾತ ಜ್ಞಾನ ಉಂಡು. ಆರೆ ಬತ್ತದ ಜೋಕ್ಲೆಗ್ ಆಸ್ತಿನ ಕೊರ್ಪೇರು. ಐನೆರ್ದವರ ಆರ್ನ ಮಹಿಮೆಯನ್ನು ಮಲ್ಪೊಡಾಪುಂಡು. ಶಿವಜಯಂತಿ ವಜ್ರ ಸಮಾನ ಆದುಂಡು. ಧರ್ಮ ಸ್ಥಾಪಕರು ಬರ್ಪೇರು. ಅಕುಲು ಎಂಚಿನ ಮಲ್ಪೇರು ತೆರಿಲೆ. ಕ್ರೈಸ್ಟ್ ಬರ್ತೇರು. ಆ ಸಮಯಡಂತೂ ಕ್ರಿಶ್ಚಿಯನ್ನರು ಇಜ್ಜಾಂಡು. ಐದವರ ಅಕಲಿಗೆ ಏರಿ ವಾ ಜ್ಞಾನನು ಕೊರ್ಪೇರು. ಭಲೆ ಎಡ್ಡೆ ನಡವಳಿಕೆರ್ದು ನಡಪುಲೆ ಪಂದು ಪನೊಲಿ. ಆಂಡ ಈ ಪಾತೆರನು ಮಸ್ತ್ ಮನುಷ್ಯರು ತೆರಿಯೋನೇರು. ಬಾಕಿ ಸದ್ಗತಿದ ಜ್ಞಾನನು ಏರ್ಲ ತೆರಿಪಾರೆ ಸಾಧ್ಯ ಇಜ್ಜಿ. ಅಕ್ಲಿಗೆ ಅಕ್ಲನಕ್ಲನೆ ಆಯ್ನ ಪಾತ್ರ ತಿಕ್ಕದನು. ಸತೋ ರಾಜೋ ತಮೋಡು ಬರೋಡೆ ಆಪುಂಡು. ಕ್ರೈಸ್ತೆ ಬರೊಂದಿತ್ತೆ ಲೆಕ್ಕನೆ ಕ್ರಿಶ್ಚಿಯನ್ನೆರ ಚರ್ಚ್ ಎಂಚಾಪುಂಡು. ಏಪ ಮಸ್ತ್ ಜನ ಬರ್ಪೇರು. ಭಕ್ತಿ ಶುರು ಆಪುಂಡು. ಅಪಗ ಚರ್ಚನ್ನು ಕಟ್ಟುವೆರು. ಐಟ್ ಮಸ್ತ್ ಕಾಸು ಬೋಡು. ಲಡೈಡ್ಲ ಕಾಸು ಬೋಡು ಆಪುಂಡು. ಐನೆರ್ದವರ ಬಾಬಾ ತೆರಿಪೇರು ಇನ್ನು ಮನುಷ್ಯ ಎಪಂಡಲ ಲಕ್ಷಾಂತರ ವರ್ಷದ್ದಾದುಂಡೆ ಐಕ್ ಲೆಕ್ಕ ಪೂಜಿ. ಬಾಬಾ ತೆರಿಪೇರು ಹೇ ಜೋಕುಲೆ ನಿಕುಲು ಏತೊಂಜಿ ಬುದ್ಧಿಹೀನ ಆದ್ ಬಿಡ್ತಾರೆ. ಇತ್ತೆ ನಿಕುಲು ಬುದ್ಧಿವಂತ ಆದುಲ್ಲರು. ರಾಜ್ಯ ಮಲ್ಪೆರೆ ಸುರುರ್ದೆ ತಯಾರಾದ್ ಬಿಡ್ಪಾರು. ಆರಂತೂ ಒಂಟಿಯಾದ್ ಬರ್ಪೇರು. ಐದು ಬೊಕ್ಕ ವೃದ್ಧಿ ಅಕುಲಂತೂ ಒಂಟಿಯಾದ್ ಬರ್ಪೇರು. ಐದು ಬೊಕ್ಕ ವೃದ್ಧಿಯಾಪುನು. ವೃಕ್ಷದ ಬುನಾದಿ ದೇವಿ ದೇವತಾ ಧರ್ಮ ಐದು ಕುಡ ಮೂಜಿ ಕೊಂಬೆಲು ಪಿದಡ್ಂಡು. ಐದು ಬೊಕ್ಕ ಎಲ್ಲೆಲ್ಲಿಯ ಮಟ್ಟ ಪಂತೋಲು ಬರ್ಪುಂಡು. ವೃದ್ಧಿಯಾಪುಂಡು. ಕುಡ ಅಕಲ್ನವು ಒಂತೆ ಮಹಿಮೆಯಾದ ಬಿಡ್ಪುಂಡು. ಆಂಡ ಲಾಭದಾಲ ಇಜ್ಜಿ. ಮಾತೆನಲ್ಲ ತಿರ್ತುಗು ಬರೋಡೆ ಆಪುಂಡು. ಇತ್ತೆ ನಿಕ್ಲೆಗ್ ಪೂರ್ಣ ಜ್ಞಾನ ತಿಕ್ಕುದುಂಡು. ಭಗವಂತೆ ಜ್ಞಾನ ಸಾಗರ ಪಂದು ಪನ್ಪೇರು. ಆಂಡ ಅರಡೆ ವಾ ಜ್ಞಾನ ಉಂಡು ಪನ್ಪುನವು ಏರೆಗ್ಲ ಗೊತ್ತಿಜ್ಜಿ. ನಿಕ್ಲೆಗಿತ್ತೆ ಜ್ಞಾನ ತಿಕ್ಕುದುಂಡು. ಭಾಗ್ಯಶಾಲಿ ರಥವಂತ ಅವಶ್ಯವಾದ ಬೋಡು. ಬಾಬಾ ಸಾಧಾರಣ ಶರೀರಡು ಬರ್ಪೇರು ಅಪಗ ಬೇರು ಭಾಗ್ಯಶಾಲಿ ಆದುಲ್ಲೇರು. ಸತ್ಯಯುಗೊಟ್ಟು ಮಾತೆಲ್ಲ ಭಾಗ್ಯಶಾಲಿ ಆದುಪ್ಪೇರು. ಇತ್ತೆ ನಿಕ್ಲೆಗ್ ಜ್ಞಾನದ ಮೂಜಿನೆ ಕಣ್ಣು ತಿಕ್ಕದುಂಡು. ಇಂದೆರ್ದು ನಿಕುಲು ಲಕ್ಷ್ಮೀನಾರಾಯಣರ ಸಮಾನ ಆದುಪ್ಪುವರು. ಜ್ಞಾನ ಅಂತೂ ಒಂಜೇ ಸಾರಿ ತಿಕ್ಕುಂಡು. ಭಕ್ತಿಡಂತೂ ಮೋಸ ಪೋಪೆರು. ಅಂಧಕಾರ ಉಂಡು, ಜ್ಞಾನ ದಿನವಾದುಂಡು. ದಿನೊಟ್ಟು ಮೋಸ ಪೋಪುಜೇರು. ಬಾಬಾ ತೆರಿಪೇರು ಭಲೆ ಇಲ್ಲಲು ಗೀತಾ ಪಾಠಶಾಲೆನು ದೆಪ್ಪುಲೆ. ಮಸ್ತ್ ಜನ ಇಂಚೊಳ್ಳೇರು. ಎಂಕುಲಂತೂ ಜ್ಞಾನವನ್ನು ಪಡೆಪುಜ ಬೇತೆಕ್ಲೆಗಾದ ಜಾಗನು ಕೊರ್ಪ. ಇಂದು ಎಡ್ಡೆನೆ ಆದುಂಡು. ಮುಲ್ಪ ಮಸ್ತ್ ಶಾಂತಿ ಇಪ್ಪುಂಡು. ಇಂದು holiest of Holi class ಆದುಂಡು. ಮುಲ್ಪ ಶಾಂತಿಡು ಬಾಬನ್ ನೆನಪು ಮಲ್ಪೇರು. ಎಂಕುಲಿತ್ತೆ ಶಾಂತಿ ಧಾಮಗು ಪೋಡಾಪುಂಡು. ಐರ್ದು ಬಾಬನ್ ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪೋಡಾಪುಂಡು. ಸತ್ಯಗೊಟ್ಟು ನಿಕುಲು ಸುಖ ಶಾಂತಿ ರಡ್ಡೆಲ್ಲ ಪಡೆಪಾರು. ಬೇಹದ್ದದ ಬಾಬಾ ಬೇಹದ್ದದ ಆಸ್ತಿನ ಕೊರ್ಪುನಾರಾದುಲ್ಲೇರು. ಐನೆರ್ದವರ ಇಂಚಿನ ಬಾಬನ ಅನುಸರಣೆ ಮಲ್ಪೋಡು. ಇಂದೆಟ್ಟು ಅಹಂಕಾರ ಒಪ್ಪೆರ ಬಲ್ಲಿ. ಇಂದು ತಿರ್ತಿಗೆ ಬೂರ್ಪಾಂಡು. ಮಸ್ತ್ ಧೈರ್ಯವಂತ ಸ್ಥಿತಿ ಬೋಡು. ಹಠಾತ್ ದೇಹಾಭಿಮಾನಗು ಹಠ ಪಂದು ಪನೋಡಾಪುಂಡು. ಮಸ್ತ್ ಮಧುರ ಆದುಪ್ಪೋಡು. ದೇವತೆಲು ಏತೊಂಜಿ ಮಧುರ ಆದುಲ್ಲೇರು. ಆಕ್ಲೆಡ ಏತೊಂಜಿ ಆಕರ್ಷಣೆ ಇಪ್ಪುಂಡು. ಬಾಬಾ ನಿಕ್ಲೆನ್ ಈ ರೀತಿ ಮಲ್ಪೇರು. ಐನೆರ್ದವರ ಇಂಚಿನ ಬಾಬನ ಏತೊಂಜಿ ನೆನಪು ಮಲ್ಪೋಡು. ಐನೆರ್ದವರ ನಿಕುಲು ನಿಕುಲು ಮಲ್ಪುಲೆ ಹರ್ಷಿತ ಆದುಪ್ಪೋಡು. ಬಾಬಗಂತೂ ನಿಶ್ಚಯ ಉಂಡು ಪಂಡ ಬ್ರಹ್ಮಬಾಗು. ಯಾನು ಶರೀರನು ಬುರ್ದು ಈ ರೀತಿ ಪಂಡ ಲಕ್ಷ್ಮೀನಾರಾಯಣ ಆಪೆ. ಗುರಿ ಉದ್ದೇಶದ ಚಿತ್ರನು ಸುರುಸುರುಕು ತೂವೋಡು. ಅಲ್ಪಂತೂ ಓದವನಾರು ದೇಹದಾರಿ ಶಿಕ್ಷಕ ಆದುಲ್ಲೇರು. ಅಂಡ ಮುಲ್ಪ ಓದವನಕುಲು ನಿರಾಕಾರ ಬಾಬಾದುಲ್ಲೇರು. ಆರು ಆತ್ಮಲೆಗೆ ಓದವೇರು. ಈ ಚಿಂತನೆ ಮಲ್ಪುನೆರ್ದವರನೆ ಖುಷಿ ಆಪುಂಡು. ಬೇರೆಗೆ ಈ ನಶೆ ಇಪ್ಪುಂಡು. ಬ್ರಹ್ಮರ್ದು ವಿಷ್ಣು, ವಿಷ್ಣುರ್ದು ಬ್ರಹ್ಮ ಎಂಚಾಪೇರು. ಈ ಅದ್ಭುತ ಪಾತೆರನು ನಿಕುಲೇಕೆ ಎಂದು ಧಾರಣೆ ಮಲ್ಪಾರು ಬೊಕ್ಕ ಮಲ್ಪವೇರು. ಬಾಬಂತು ಮಾತೆರಳ ವಿಶ್ವದ ಮಾಲೀಕ ಆದ ಮಲ್ಪೇರು. ಇಂದೆಟ್ಟು ಏರೇರು ರಾಜ್ಯಭಾರ ಮಲ್ಪರ ಯೋಗ್ಯ ಆದುಪ್ಪೇರೆಂದು ತೆರಿಯೋನೋಲಿ. ಜೋಕ್ಲೆನು ಮಿತ್ತು ತೀರ್ಪುನ ಬಾಬನ ಕರ್ತವ್ಯವಾದುಂಡು. ಬಾಬ ಮೇರ್ನ ಪಂಡ ಬ್ರಹ್ಮ ಮುಖೇನ ಜ್ಞಾನವನ್ನು ತೆರಿಪೇರು. ಆಕಾಶವಾಣಿ ಪಂಡ ಪನ್ಪೇರು. ಅಂಡ ಅರ್ಥನು ತೆರಿಯೊಂದಿಜ್ಜೇರು. ಸತ್ಯ ಆಕಾಶವಾಣಿ ಅಂತ ಇಂದು ಆದುಂಡು. ಬಾಬಾ ಮಿತ್ರದು ಬತ್ತದು ಈ ಗೋಮುಖದ ಮೂಲಕ ತೆರಿಪೇರು. ಈ ಮೋನೆದ ಮೂಲಕ ಶಬ್ದಲು ಪಿದರ್ಂಡು. ಜೋಕುಲು ಮಸ್ತ್ ಮಧುರ ಆದುಪ್ಪೇರು. ಬಾಬಾ ಇನಿ ಟೋಲಿನ ತಿನ್ಪಲೆ ಪಂದು ಪನ್ಪೇರು. ಎಡ್ಡೆ ಜೋಕುಲು ಪನ್ಪೇರು. ಎಂಕುಲು ಜೋಕುಲಾದುಲ್ಲ ಸೇವಾಧಾರಲಾದುಲ್ಲ. ಬಾಬಾಗ ಜೋಕುಲೆಂತುವುದು ಮಸ್ತ್ ಖುಷಿ ಆಪುಂಡು. ಜೋಕುಲೆಗ್ಲ ಗೊತ್ತುಂಡು ಸಮಯ ಮಸ್ತ್ ಕಡಿಮೆ ಉಂಡು. ಇತು ಮಾತವ ಅನುಬಾಂಬುನು ತಯಾರು ಮಲ್ತುದೇರು. ಐನು ಪಾಡಂದೆ ಮನ್ಪಂದೆ ಉಪ್ಪೇರೆ. ಓವು ಕಲ್ಪದ ಸುರುಕು ಆದಿತ್ತುನು ಅವೇ ಕೂಡ ಆಪುಂಡು. ವಿಶ್ವಡು ಶಾಂತಿ ಸ್ಥಾಪನೆ ಆವಡು ಪಂದು ತೆರಿವೇರು. ಅಂಡ ಈ ರೀತಿ ಅಂತೂ ಆರೆ ಸಾಧ್ಯಜ್ಜಿ. ವಿಶ್ವಡು ಶಾಂತಿನ ನಿಕುಲು ಸ್ಥಾಪನೆ ಮಲ್ಪಾರು. ನಿಕುಲಿಗೆ ವಿಶ್ವದ ರಾಜ್ಯ ಭಾಗ್ಯದ ಬಹುಮಾನ ತಿಕ್ಕುನು. ಕೊರ್ಪುನಾರು ಬಾಬಾದುಲ್ಲೇರು. ವಿನಾಶ ಆಪುಂಡು. ಶಾಂತಿರ್ದು ನಿಕುಲು ವಿಜಯ ಪಡೆಪಾರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ತಮ್ಮ ಸ್ಥಿತಿನ ಮಸ್ತ್ ಶಕ್ತಿಶಾಲಿಯಾದ ಮಲ್ತೊನಡಾಪುನು. ಬಾಬನ ಅನುಸರಣೆ ಮಲ್ಪೊಡಾಪುನು. ಒವ್ವೇ ಪಾತ್ರಡ ಅಹಂಕಾರ ತೊಜ್ಪೆರಬಲ್ಲಿ. ದೇವತೆల ರೀತಿ ಮಧುರಾದು ಪೋಡಾಪುನು. ರಡ್ಡು ಸದಾ ಹರ್ಷಿತಾದುಪ್ಪರೆಗ್ ಜ್ಞಾನದ ಸ್ಮರಣೆ ಮಲ್ಪುಲೆ. ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಎಂಕುಲು ಭಗವಂತನ ಜೋಕುಲಾದುಲ್ಲ ಐನೆರ್ದವರ ಸೇವಾಧಾರಿಲಾದುಲ್ಲ. ಇಂದುಯೇ ಸ್ಮೃತಿರ್ದು ಸೇವೆಡು ತತ್ಪರಾಲೆ. ವರದಾನ. ಮನ್ಮನ ಭವದ ಜೊತೆ ಮಧ್ಯಾಚಿ ಭವದ ಮಂತ್ರ ಸ್ವರೂಪಡು ಸ್ಥಿತಾಪುನಂಚಿನ ಮಹಾನಾತ್ಮ ಭವ. ನಿಕುಲು ಜೋಕ್ಲೆಗ್ ಮನ್ಮನ ಭವದ ಜೊತೆ ಮಧ್ಯಾಚಿ ಭವದ ವರದಾನ ಸಹ ಉಂಡು. ನಿಕುಲ್ನ ಸ್ವರ್ಗದ ಸ್ವರೂಪ ಸ್ಮೃತಿ ಟುಪ್ಪೊಡು. ಇಂದೆಕ್ ಪನೊಡಾಪುಂಡು ಮಧ್ಯಾಜಿ ಭವ. ಏರು ತಮ್ಮ ಶ್ರೇಷ್ಠ ಪ್ರಾಪ್ತಿದ ನಶೆಟುಪ್ಪೇರು ಅಕುಲೆ ಮಧ್ಯಾಜಿ ಭವದ ಮಂತ್ರ ಸ್ವರೂಪಡು ಸ್ಥಿತಾಯರೆ ಸಾಧ್ಯ. ಏರು ಮಧ್ಯಾಜಿ ಭವ ಆದುಪ್ಪೇರು ಅಕುಲು ಮನ್ಮನ ಭವಂತೂ ಆದೇ ಆಪೇರು. ಅಂಚಿನ ಜೋಕುಲ್ನ ಪ್ರತಿ ಸಂಕಲ್ಪ ಪ್ರತಿ ಪಾತೆರ ಬೊಕ್ಕ ಪ್ರತಿ ಕರ್ಮ ಮಹಾನಾದ ಬುಡ್ಪುಂಡು. ಸ್ಮೃತಿ ಸ್ವರೂಪ ಅಪನವು ಪಂಡ ಮಹಾನಾತ್ಮ ಅಪನವು. ಸ್ಲೋಗನ್. ಖುಷಿ ನಿಕಲ ವಿಶೇಷ ಖಜಾನೆಯಾದುಂಡು. ಈ ಖಜಾನೆಯನ್ನು ಏಪಲ ಸಹ ಬುಡೊಡ್ಚಿ. ಅಚ್ಚ. ಓಂ ಶಾಂತಿ.